ಹಾಯ್ ಹಲೋ ನಮಸ್ಕಾರ ಡಿ ಕಿಚನ್ ಇನ್ ತುಳು ಚಾನಲ್ಗೆ ಮಾತೆರೆಗ್ಲ ಪ್ರೀತಿ ಎದುರುಕೊಂಡು ಏರ್ ಮಾತಾ ಚಾನಲ್ ಸಬ್ಸ್ಕ್ರೈಬ್ ಆತಿದಾರ ಸಬ್ಸ್ಕ್ರೈಬ್ ಆಲೆ ಅಂಚೆನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಇಷ್ಟ ಆಯ್ತು ಲೈಕ್ ಮನ್ಪ್ಲೆ ಅಂಚೆನೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪ್ಲೆ ಪನೊಂದು ಇನ್ನು ಯಾನು ಎಟ್ಟಿದ ಚಿಲ್ಲಿ ಎಂಚ ಮಲ್ಪನೊಂದು ತೂಪ ಒಂದುಲ್ಲ ಐಕ್ ದಾದಾಪುರ ಬೋಡು ಸುರುಕು ಎಟ್ಟಿ ಅಂಚೆನೆ ಕಟ್ ಮಲ್ತೀತಿನ ನೀರುಳ್ಳಿ ರೆಡ್ ಅಂಚೆನೆ ಟೊಮೆಟೊ ರೆಡ್ ಕೊತ್ತಂಬರಿ ಸೊಪ್ಪು ರೆಡ್ ಕಾಯಿ ಮುಂಚಿ ಮಸಾಲೆ ಏವು ಪುರ ಪಂಡ ಉಪ್ಪು ಮಂಜಲ್ದ ಪೊಡಿ ಕೊತ್ತಂಬರಿದ ಪೊಡಿ ಜೀರಿಗೆದ ಪೊಡಿ ಎಡೆ ಮುಂಚಿದ ಪೊಡಿ ಗರಂ ಮಸಾಲದ ಪೊಡಿ ಸುರುಕು ಒಂಜಿ ಪ್ಯಾನ್ಗೆ ಎಣ್ಣೆ ಬೆಚ್ಚ ಆಯ್ಬೊಕ್ಕ ಐಕ್ ನೆಸಲ್ ತಪ್ಪು ಅಂಚನೆ ನೀರುಳ್ಳಿ ಪಾಡೊಂದುಲ್ಲ ಇಂದೊಂಜಿ ಅದ ಕಂದು ಬಣ್ಣಗ ನೆಕ್ಕ್ಯಾನ್ ಕಟ್ ಮಲ್ತೀತಿನ ಟೊಮೆಟೊನು ಆ್ಯಡ್ ಮಂತೊಂದುಲ್ಲ ಈ ಚಾನಲ್ಡು ಎಟ್ಟಿದ ಸಾರ್ದಲ ವಿಡಿಯೋ ಮಲ್ತದೆ ಎಂಚ ಮಲ್ಪನೊಂದು ಅವಲ ನಿಕ್ಲೆಗ್ ಬೋಡಾಂಡ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ಲಿಂಕ್ ಪಾರ್ದಿಪ್ಪೆ ತೂ ಒನ್ಲೆ ಅಂಚನೆ ನೆಕ್ಕಿತ್ತೆ ರೆಡ್ ಕಾಯಿ ಮುಂಚಿ ಪಾಡೊಂದುಲ್ಲ ಎಟ್ಟಿ ಕೆಲವೇರು ಎಟ್ಟಿದ ಚೋಲಿ ತೆಪ್ಪುಜೆರು ಯಾನ್ ಮುಲ್ಪ ಎಟ್ಟಿದ ಚೋಲಿ ತೆತ್ತದೆ ಪಾಡ್ದೆ ನೆಡ್ಡೆ ಮಿಕ್ಸ್ ಆಯ್ಬೊಕ್ಕ ಪೂರ ಮಸಾಲೆ ದ ಪೌಡರ್ ಏನ ಪೂರ ದೆತ್ತೊಂದೆ ಐನ್ ಪೂರ ಪಾಡುನು ಸಾಯ್ಬೊಕ್ಕ ನೆಕ್ ಬಾಯಿ ಮುಚ್ಚಿಗ ಅವು ಬೇಯರೆ ಬುಡ್ಕ ಎಟ್ಟಿನ ಆಮೇಲೆ 10 ನಿಮಿಷ ಬೊಕ್ಕ ಎಟ್ಟಿ ಪೂರ ಬೇಯ್ದಿಪ್ಪುಡು ಬೇಯ್ತಾ ಇರ್ಬೇಕು ಐಕ್ ಒಂಚೂರು ಒಂಜಿ ಚಮಚದಾತ್ ಸೋಯಾ ಸಾಸ್ ಪಾಡೊಂದುಲ್ಲ ಪಾರ್ದೆಡ್ಡೆ ಮಿಕ್ಸ್ ಮಲ್ಪುಗ ಆಂಡ್ ನಾನು ಕೊತ್ತಂಬರಿ ಸೊಪ್ಪು ಬಿತ್ಕಂಡ ಎಟ್ಟಿದ ಚಿಲ್ಲಿ ರೆಡಿ ಆದಿಪ್ಪುಂಡು ವಾವ್ ಬಿಕುಲ ಟ್ರೈ ಮನ್ಪ್ಲೆ ಪನೊಂದು ಏರ್ ಮಾತಾ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಪನೊಂದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬಾಯ್